ನಮ್ಮ ಕುಟ್ಲದ ಮಾತಾ ವೀಕ್ಷಕರಿಗೆಲ್ಲ ನಿಖಿಲ ಮೋಕ್ಯದ ಅಲ್ಲ ಅಲ್ಲ ಕಟ್ ಹಿರಿಯರ್ ಬಾತೇರ್ನು ಯಾನು ತುಂಬೆ ಬಾತಿರೊಂದಿಲ್ಲ ನಮಸ್ಕಾರ ತುಂಬೆರೆ ಈ ಆಫೀಸ್ಗೆ ಬಲೆ ಯಾನ್ ಇರೆಗೊಂಜಿ ಕಲ್ಲು ಕೊರ್ಪೆ ಕಲ್ಲನ್ ದಾದ ಅಲ್ಪಾರು ಆಗ ದಕ್ಕೊಡೆ ಕಲ್ಲುಗ ಆತ ಪವರ್ ಉಂಡತೆ ಚಿನ್ನಕ್ಲೆ ಯಾನ್ ಕಲ್ಲು ಬಾಡ್ದೆ ಸರಿ ಮಲ್ತಿ ಪಚ್ಚದ ಕಲ್ಲು ಕೊರ್ಪೆ ನಿಕ್ ಅವು ಫ್ರೀ ಈ ಖಾಲಿ ಆ ಉಂಗಿಲದ 22,000 ರೂಪಾಯಿ ಕೊರ್ನ ಹೆಚ್ಚಿನ ಅಂಶ ಕಲ್ಲಿಗೆ 150 ರೂಪಾಯಿ ಆತು ನೆಕ್ ಮಾಡ್ಬಿಡ ಮೇನ ಸಮಯ ಪ್ರಜ್ಞೆ ಅಡಬೇನ ಇರ್ನ ನಕ್ಷತ್ರ ಅತ್ತ ತುಂಬೆರೆ ಏನ್ ಪರ್ಮಿ ಬಂಡ ಏನ ನಕ್ಷತ್ರ ಒಂದು ಅತ್ತ ಒಂದು ಮೂಲ ನಕ್ಷತ್ರ ಏನು ಓ ಕೆಲಸ ಕಾಯಿ ಪಂಡಗ ಕೆಲವರಿಗೆ ಏನು ಪನ್ನೀರ್ ಬರೋದಲ್ಲ ಅರ್ಥನೇ ಆಪಿಜು ಅವು ದಾದನ್ ಗೊತ್ತಾಗ ಜಂಚ ಎಂಕ್ಲೆಗೆ ಆ ಜನ ಪಣ್ಣ ಅರ್ಥ ಆಪಿಜು ಕಾಕ್ಲೆಗೆ ಅರ್ಥ ಅವ ಓಡು ತುಂಬೆ ಮೂಲಕುಲೊಂದು ಖಾಲಿ ನೆಕ್ ಪಾತಿರ್ನ ಇರಪ್ಪಗ ಫೋನಾಗ ಈ ಅಮೇರಿಕೋಡು ಓಲ್ಕುಲು ನೀ ಏನು ಕುಕ್ಕುದ ಮರಟ್ಟು ನಮ್ಮ ಈ ಸೂರ್ಯ ಗ್ರಹಣದ ಬಗ್ಗೆ ಒಂದು ಸತ್ಯನ ಸುಳ್ಳ ಕಾಲೇಜ್ ಅನ್ನತ್ತೆ ಯಾನಿಂಚ ಫೋನಾಗ ಎದುರು ತಿಕ್ಕುವ ನಮ್ಮ ನಟುಟೋರಿ ಪಾಸ್ ಆಪಿ ಅವು ಗ್ರಹಣ ಎಂ ಸಂಜೀವ ಶೆಟ್ಟಿ ಸಿಲ್ಕ್ಸ್ ಅಂಡ್ ರೆಡಿಮೇಡ್ಸ್ ಅರ್ಪಿಸುವ ಕಾಪಿ ಕಾಡ್ರನ ಕಾಮಿಡಿ ಬೆತ್ತಿಲ್ ಪ್ರತಿ ಭಾನುವಾರ ರಾತ್ರಿ 8 ಗಂಟೆಗೆ ನಿಮ್ಮ ನೆಚ್ಚಿನ ನಮ್ಮ ಕುಡ್ಲ ನ್ಯೂಸ್ 24x7 ನಲ್ಲಿ ಐನ್ ಕಾರು ಪೊಕ್ಕಡೆ ಉಂತ ಒಂದೆ ನಿಕ್ ದುಂಬುದೊಂಜಿ ಮುಸ್ಕು ಬಾಡ್ದಿನ ಕಾರು ಅವು ನಿಕ್ ಕೊರ್ಪೆ ಸೋಮವಾರ ಬರ್ತದೆ ಐನ್ ಕೊನು ಅವು ಸ್ಟಾರ್ಟ್ ಆಪಜಿ ನೂಕೊಂದು ಪೋ ಪಕ್ಕ ರಿಪೇರಿ ಮಾಡ್ಕೊ